ಹಲೋ ಫ್ರೆಂಡ್ಸ್, ಇನ್ನು ನಮ್ಮ ಗೀತಾ ಕಿಚನ್ ತೆಕ್ಕರೆದ ದೋಸೆ ಎಂಚ ಮನ್ಪುನು ತೂಕ ಮೂಲು ಒಂಜಿ ಇಲ್ಲಿಯ ತೆಕ್ಕರೆದ ತೊಂದೇನು ಫ್ರೆಂಡ್ಸ್. ಏರಂಡಲ ಗೀತಾ ಕಿಚನ್ ತೂ ಒಂದುಲ್ಲಾರಂದಾಂಡ ಈ ಚಾನಲ್ ಸಬ್ಸ್ಕ್ರೈಬ್ ಅಂತೊನ್ಲೆ ಬೆಲ್ ಐಕಾನ್ ಆಲ್ ಸೆಟ್ ಮಂತನ ನಮ್ಮ ಮಂತಿನ ವೀಡಿಯೋ ನಿಕ್ಲೆ ಬರ್ಕೊಂಡು ಈ ನಮ್ಮನೆಂದೇನು ಬೋಡನ ನಿಕ್ಲು ಕಟ್ಟು ಮಂತ್ಲ ಪಾಡೋನೊಲಿ ಅತ್ತಂಡ ಈ ನಮ್ಮನೆ ತುರಿದಿಲ್ಲವೇನು ಪಾಡೊಂದುಲ್ಲೇನು ನೆತ್ತೊಟ್ಟಿಗೆ ನಿಕ್ಲೆ ಈಗ ಕೊತ್ತಂಬರಿ ಸೊಪ್ಪಿತ್ತಿನ ಪಾಡೋನೊಲಿ ನಮ್ಮಡ ಕೊತ್ತಂಬರಿ ಸೊಪ್ಪು ಜೈಗೆ ಪಾಡ್ದಿಜ ರಡ್ಡು ಕಾಯಿ ಮುಂಚಿ ಇತ್ತೆಂದು ತೆಕ್ಕರೆನ್ನ ಕಾಯಿ ಮುಂಚಿ ನಾನು ಮಿಕ್ಸಿ ಜಾರ್ಗೆ ಪಾಡೊಂದುಲ್ಲೆ ದುವೆನ್ನಿಕ್ಲು ಮಸ್ತ್ ಪೂರ್ತು ಬೊದುಲ ಅವಡು ದಾಲಜಿ ಇನ್ಸ್ಟೆಂಟ್ ಅದು ಅಪಗನೆ ಮಂತೊನೊಲಿ ತೆಕ್ಕರೆ ಪಾಡ್ದಾಯಿ ಕೂಡಲೇ ನೆಕ್ಕೆಯನ್ನು ಒಂಜಿ ಕಪ್ಪುದಾತು ಚಿರೋಟಿ ರವೆ ಪಾಡೊಂದುಲ್ಲೆ ಇತ್ತೆಂದ್ವೇನು ಒಂದು ಸರ್ತಿ ಮಿಕ್ಸಿ ಜಾರ್ಡ್ ಈ ತೆಕ್ಕರೆದ ನೀರ್ದ ಪಸೆಟೆ ಹೊರ ಕಡೆ ಉನ್ಗ ನೆಕ್ಕು ಉಪ್ಪುನ್ಲ ಇತ್ತೇನೆ ಪಾಡೊಂದುಲ್ಲೆ ನೆಕ್ಕು ಸೋಡಾ ಪುಡಿ ಆಡು ದಾಲ ಪಾಡೋಡೊಂದಿಜ್ಜಿ ನಮ್ಮ ಕಾಯಿ ಮುಂಚಿ ಪೂರ ಪಾಡ್ದಿನಂಟೆ ನೆಕ್ಕು ಚಟ್ನಿಲ ಅಗತ್ಯಜ್ಜಿ ಚಾತೊಟ್ಟಿಗೆ ಅಂಚೆನೆ ತಿನ್ನೋಲಿ ನೆಕ್ಕೊಂಚಿತ್ತೆ ಕುಡಂತೆ ನೀರು ಪಾಡೊಂದುಲ್ಲೆ ಮಸ್ತ್ ನೀರು ಬುಡ್ಚು ಅಂತೆ ನೀರು ಯಾವು ನಮ್ಮ ಉರ್ದುದ ದೋಸೆ ಏತ ಅದೊಟ್ಟು ಮಲ್ಪ ಆತೆ ಕಡೆಂದು ಗಟ್ಟಿಡು ಕಡೆಯುಡು ಈತ ನೈಸ್ ಅದು ಕಡೆಯಬೇಕು ಅಂದ್ರೆ ನಾನೊಂದು ಬಾಜನೋ ಪಾಡೊಂದುಲ್ಲೆ ನಿಕ್ಲಿಗೆ ಜಾಸ್ತಿ ದೋಸೆ ಬೋಡಂಡ ತೆಕ್ಕರೆಲ್ಲ ಬೊಕ್ಕ ಚಿರೋಟಿ ರವೆತ ಕ್ವಾಂಟಿಟಿ ಜಾಸ್ತಿ ಮಂತಾರ್ಡಾಂಡು ನೆಕ್ಕು ಕೊತ್ತಂಬರಿ ಸೊಪ್ಪು ಪೂರ ಪಾಂಡ ಕುಡಂತೆ ಗ್ರೀನ್ ಕಲರ್ ಬರ್ಪುಂಡು ನಮ್ಮಡ ಕೊತ್ತಂಬರಿ ಸೊಪ್ಪು ಇಜ್ಜಿಂದು ಪಾಡ್ದು ಜಾತಿ ಈತ್ ಗಟ್ಟಿ ಅದು ಕಡೆದಿತ್ತೆ ಇತ್ತೆ ಒಂಜಿ ಕಾವಲಿಗೆ ಒಂಚೂರು ಎಣ್ಣೆದ ಪಸೆ ನಾನ್ ಸ್ಟಿಕ್ ಕಾವಲಿ ಅಂಡ ನಾನು ಬೊಕ್ಕಲ ಕ್ರಿಸ್ಪಿ ಅದು ಈ ದೋಸೆ ಲಕ್ಕವಲಿ ನಮ್ಮಡ ಕರ್ಪದ ಕಾವಲಿ ಪುನೇಟ ಹತ್ರ ಒಂಚೂರು ಎಣ್ಣೆದ ಪಸೆ ಪಾಡ್ದಿಲ್ಲ ತೋಜವೆ ಎಣ್ಣೆದ ಪಸೆ ಪಾಡಂದೆಲ್ಲ ಇಂಚೆ ದೋಸೆ ಮೈತುಂದೆ ಲಕ್ಕವ ಎಂದು ನಿಕ್ಲೆ ವೀಡಿಯೋ ಶೋ ಕೊಡು ತೋಜವೆ ಅನಿತ್ತೆ ಹೊರರ ಬೈಯದ ಚಾಕಾಡು ದಾಲ ಇಜ್ಜಂದಿನ ಪುರ್ತುಡು ಈ ನಮ್ಮನೆ ದೋಸೆ ಮಲ್ ತಿನ್ನೋಲಿ ಮಸ್ತ್ ಪೊರ್ತು ದಾಲದೆ ತೊನುಜಿಂದು ಇತ್ತೆ ಕಾವಲಿಗೆ ಎಣ್ಣೆ ಪಾಡಂದೆನೆಂದು ದೋಸೆ ಎಂಚೆ ಲಕ್ಕೊಂಡು ನಿಕ್ಲಿ ವೀಡಿಯೋಡು ತೋಜವೆ ಅದು ಎಲ್ಲೇ ಜೋಕ್ಲೆ ಕೊರ್ಪಾರ್ದಂಡ ದೋಸೆದ ಮಿತ್ತೊಂಚೂರು ನೆಯ್ತ ಪಸೆ ಪಾಡ್ದೆಲ್ಲ ಕೊರೊಲಿ ಅಕ್ಲಿಗೆ ಆರೋಗ್ಯಗ್ಲೇ ಎಡ್ಡೆಂದು ದೋಸೆ ತೆಗಂದು ತೆಕ್ಕರೆದ ಅದು ಕಾವಲಿ ಪತ್ತುಂಡು ಅತ್ತ ಲಕ್ಕಾಯರ ಆಪುಜಿ ಪಂಡ್ರೆ ದಾಲಿಜ್ಜಿ ನೆರ್ದುಲ ಕ್ರಿಸ್ಪಿನೆಸ್ ಬೋಡಂಡ ಐದ್ಲ ಕ್ರಿಸ್ಪಿನೆಸ್ ಮಂತೊನೊಲಿ ಈ ದೋಸೆನು ಅಂಡೆ ಮಾತ್ರ ಒಂಜಿ ದೋಸೆನ ಬೆಚ್ಚ ಉಪ್ಪುನಾನೆ ತಿನ್ನೋಡು ಚೌಲೆ ಬೊಕ್ಕ ಒಂದು ತೆಕ್ಕರೆದ ದೋಸೆ ಆಯ್ನೆಟ್ಟ ಹತ್ರ ನಂಗೆ ಒಂಥರ ಚಪ್ಪೆ ಹಾಕೊಂಡು ಇತ್ತೆ ನಿಕ್ಲೆ ವೀಡಿಯೋ ತೂಲೆ ಐದ್ಲ ಕ್ರಿಸ್ಪಿ ಅದು ಈ ದೋಸೆನ ಮಂತೊಂದುಲ್ಲೆ ನಾನು ಈ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮಂತ್ ಶೇರ್ ಮಂತ್ ನಮ್ಮ ಚಾನಲ್ ಆಯ್ನತ್ತು ಸಪೋರ್ಟ್ ಮನ್ಪುಲೆ. ಇದು ಕ್ರಿಸ್ಪಿ ಆದ ದೋಸೆಯನ್ನು ಮಲ್ತೆ ನಿಕ್ಲೆ ವೀಡಿಯೋ ತೋಜ ಅಂದಿಲ್ಲೆ ಈ ವಿಡಿಯೋನು ನಿಕ್ಲು ತೂಯಿನೆಕ್ ನಿಕ್ಲೆಗ್ ಮಸ್ತ್ ಧನ್ಯವಾದಲು.